ಮಸ್ತ್ ಖುಷಿ ಅಂಡು ನನ್ನ ಬೇ ಅಂದೇಳ್ದು ಬರ್ರೆ ಒಂದೇಜಿ ಮಸ್ತ್ ಹಾಕೊಂಡು ಫಸ್ಟಿಗೆ ಯಾವ ಬಂದಾಗಲ್ಲ ಅಂಚೆ ಸಿನಿಮಾ ಇಂಚಿನ ಮಸ್ತ್ ಸ್ಲೋ ಅಂಜೆ ಪುರ ಎನ್ನದಿತ್ತೆ ಸೆಕೆಂಡ್ ಹಾಫ್ದಾಗ ಸಿನಿಮಾ ಕೊನೆಯರು ಆ ಮೆಸೇಜ್ ಎಡ್ಡೆತ್ತನ ಪಂಡ ಜಾತಿ ನಮ್ಮ ಪೂರ ಅಂದಿರ್ತ ಒಂದು ಸಂಕಲ ಹಿಡಿದು ಪಿದೈ ಬರ್ತದೆ ಆ ಒಂದು ಮನುಷ್ಯತ್ವದ ಬಗ್ಗೆ ಒಂಜಿ ವಿಷಯ ತೆರಿಪಾಯರು ಶಿವಧ್ವಜ್ ಸರ್ಗೆ ಮಸ್ತ್ ಥ್ಯಾಂಕ್ಸ್ ಪನ್ಪೆ ಒಂಜಿ ಪಂಡ ನಮ್ಮ ಕೋವೆ ಒಂಜಿ ಎಡ್ಡೆ ಸಿನಿಮಾ ತುನಗ ಒಂಜಿ ಫೀಲ್ ಆಪಣತೆ ಅವು ನಮ್ಮ ಸಾರ್ಥಕ ಸಿನಿಮಾ ತುಯಿನೇಕ್ಲ ಅಪ್ಪಾಗ ಅಕ್ಲೆಗ ಆರ್ಟಿಸ್ಟ್ನಕ್ಲೆ ಮಂತಿನಕ್ಲೆಗ ಅವಡು ಡೈರೆಕ್ಟರ್ ಏರೆಗ ಅವಡು ಅವು ಒಂದು ಸಾರ್ಥಕ ಒಪ್ಪುಂಡು ಒಂಜಿ ಆ ಆಡಿಯನ್ಸ್ಗೆ ಆ ಫೀಲ್ ಆಂಡ ಹೆಂಗೆ 100% ಆಂಡು ಹೆಂಗೆ ಇತ್ತೆಲ್ಲ ಒಂಜಿ ಬಾರಿ ದುಃಖದ ಒಂಜಿಂದ ಇಟ್ಟುಲ್ಲಾನು ಹೆಂಗೆ ಮಸ್ತ್ ಖುಷಿ ಅಂಡು ಏನು ತೂತಿನ ಅಂಚಿದ ಮಸ್ತ್ ಎಡ್ಡೆ ಸಿನಿಮಾದ ಒಟ್ಟುಗುಂದುಲ ಕೊರಮಲ್ನ ದೀವನ್ ನಾನು ಹೆಂಗೆ ಮಸ್ತ್ ಖುಷಿ ಅಂಡು ಮಾತೆಲ್ಲ ಬತ್ತೂಲೆ ಮಿಸ್ ಮನ್ ಪೊಡ್ಚಿ ಸಿನಿಮಾ ಬಾರಿ ಎಡ್ಡೆ ಉಂಡು ಲಾಸ್ಟ್ ಫೀಲಿಂಗ್ ಅನ್ನು ಮಸ್ತ್ ಕನ್ನಡ ನೀರ್ಲ ಬತ್ತು ಭಾರಿ ದಿನದ ಬಕ್ಕ ತುಳುಟು ಒಂಜಿ ಭಾರಿ ಶೋಕದ ಒಂಜಿ ಮೂವಿ ಕೊಡ್ತೇರು ಮಂಜಯ್ಯ ಹೆಗ್ಡೇರ್ನ ಒಂಜಿ ಆ್ಯಕ್ಟಿಂಗ್ ಇಪ್ಪು ತೆಮ್ಮಲೆಪ್ಪನ ಒಂಜಿ ಸೀನ್ ಬಾರಿ ಪೊರ್ಲುಡು ಮಲ್ತೇರು ಬಾರಿ ಪೊರ್ಲುದ ಆ್ಯಕ್ಟಿಂಗ್ ಆತಂಡು ಕೊರಮೆಲ ಇಪ್ಪು ಆ ಕೊರಮನ ಒಂಜಿ ರಿಯಲ್ ಒಂಜಿ ಕೊರಮನ ದುಮ್ಮುಡು ಒಂಜಿ ಇಂಚಿನ ಒಂಜಿ ಕೊರಮೆ ಇತ್ತೇ ಪಂಟೆನೆಂಗ್ಲು ನಿಜವಾದ್ಲ ಮೂಲ್ ತೂಯ ಮಂಜಯ್ಯ ಹೆಗ್ಡೇರ್ನ ಮಗೆ ಇಪ್ಪು ಮಂಜಯ್ಯ ಹೆಗ್ಡೇರ್ನ ಗಂಭೀರತನ ಅರ್ನ ಬುಡೇದಿನ ಒಂಜಿ ಆ್ಯಕ್ಟ್ ಇಪ್ಪು ಬಾರಿ ಒಂಜಿ ಪೊರ್ಲುದ ಸೀನ್ ಬಾರಿ ಒಂಜಿ ಪೊರ್ಲುದ ಮೂವಿ ಮಾತೆರ್ಲ ಒಂಜಿ ತೂಡಾಯನಂಚಿನ ಪಿಕ್ಚರ್ ದೈದಿ ಪಿಕ್ಚರ್ ತೂಲೆ ಕೊರಮ ಸೂಪರ್ ಹಿಟ್ ಮೂವಿ ಕೊರಮ ಮಸ್ತ್ ಶೋಕ್ ಉಂಡು ಇಡೀ ಫುಲ್ ಮೂವಿ ಐಟ್ಲ ಒಂಜಿ ತುಳುಟ್ಟು ಒಂಜಿ ಕಾಮಿಡಿ ಇಜ್ಜಂದ ಇಂಚಿತ್ತಿನ ಒಂಜಿ ಸೀರಿಯಸ್ ಸಿನಿಮಾಗ ಸ್ಕ್ರಿಪ್ಟ್ ಕೈಪಾಡಿನಂಚಿತ್ತಿನ ಶಿವಧ್ವಜ ಶೆಟ್ಟಿಗೆ ಆ್ಯಕ್ಚುಲಿ ನಮ್ಮ ಮಸ್ತ್ ಆರ್ನ ಧೈರ್ಯಗೆ ನಮ್ಮ ಮೆಚ್ಚೋಡು ಬೊಕ್ಕ ಟೋಟಲಿ ಓವರ್ ಅತ್ತು ಮಾತ ಆ್ಯಕ್ಟರ್ನಕ್ಕೆಲ್ಲ ಭಾರಿ ಶೋಕ್ ಉಂಡು ಮಲ್ತೇರು ಐಟ್ಲ ಲೀಡ್ ಆ್ಯಕ್ಟರ್ ಮೋಹನ್ ಶೇಣಿ ಬೊಕ್ಕ ಬಿಂದು ರಕ್ಷಿದಿ ರಡ್ಡ್ ಜನಲ ಇಡೀ ಒಂಜಿ ಭಾರಿ ಶೋ ಕೂಡ ಆ್ಯಕ್ಟ್ ಮಲ್ದೇರು ಬೊಕ್ಕ ಟೋಟಲ್ ಓವರ್ ಅದು ಒಟ್ಟು ಮಾಡೋಣ ಒಟ್ಟು ನ್ಯಾಚುರಾಲಿಟಿ ಮಸ್ತ್ ತೋಜುಂಡು ಲೊಕೇಶನ್ ಬೊಕ್ಕ ಲ್ಯಾಂಗ್ವೇಜ್ ಡೆಲಿವರಿಡ್ ಮಾತಾಡ್ಲ ನ್ಯಾಚುರಾಲಿಟಿ ಉಂಡು ಸೊ ಇಂಚಿತ್ತಿನ ಮೂವಿನ ನಮ್ಮ ಬೊಕ್ಕಾದ ನಮ್ಮನಕ್ಕೆ ಸಪೋರ್ಟ್ ಮಂದ ಮೈನ್ ಬೋಡಿತ್ತಿನ ಒಂಜಾತ ಜನಕ್ಲು ಬರೋಡು ಮೂವಿ ತೂವೋಡು ಮಾತೆಲ್ಲ ಒಂಜಾತ ಸಪೋರ್ಟ್ ಮನ್ಪೊಡು ಇಂಚಿತ್ತಿನ ಮೂವಿಗೆ ಮಸ್ತ್ ಶೋಕ್ ಆತನ ತುಳುಡ್ ಖಾಲಿ ಕಾಮಿಡಿ ಪಣ ಇರ್ತಾರೆ ಅಂಡ ಕಾಂತಾರ ಎಂಚ ಮಂತಾರೆ ಅಂಚೆ ತುಳು ಇಂಡಸ್ಟ್ರಿ ಒಂಜಿ ಎಡ್ಡೆ ಮೂವಿ ಮಂತಂದಿದ್ದಾರೆ ಎಡ್ಡೆ ಮೂವಿ ಪೂರ ಟ್ರೈ ಮಾಡ್ಬೋದು ತುಲೆ ಎಡ್ಡಾಯ್ತಂದು ನಮ್ಮ ತುಳುನಾಡದ ಕಲ್ಚರ್ ತೋರಿಸ್ಬೋದಾರ ಬ್ಯೂಟಿಫುಲ್ ಇಂಚಿನ ಮೂವಿ ಬಾರಿ ಕಮ್ಮಿ ಬಾರ್ಪೇನು ಸೊ ನೆಕ್ ನಮ್ಮ ಸಪೋರ್ಟ್ ಮಾಡ್ಬೋದು ಮಾತಾಡಲ್ಲ ತುಳುನಾಡದಾಗಲಿ ಮಾತಾಡಲ್ಲ ಬಂದ್ಬೋದು ತೂಪ್ರಂಚಿನ ಫಿಲ್ಮ್ ನೆಕ್ ನ್ಯಾಷನಲ್ ಅವಾರ್ಡ್ ಗ್ಯಾರಂಟಿ ಬರ್ಬೋದು ಶೂರ್ ಲಾಸ್ಟ್ ಟೈಮ್ ಪ್ರೀಮಿಯರ್ ಶೋ ನನಗೆ ಮಸ್ತ್ ಆಸೆ ಮಸ್ತ್ ಜನ ಬಂದಿತ್ತೇರಿ ಸಿನಿಮಾ ಮಸ್ತ್ ಎಡ್ಡು ತೂಲೆ ಅಂದು ಸೆಕೆಂಡ್ ಪ್ರೀಮಿಯರ್ ಶೋ ಅಪಗಲ ಬರ್ರಾಜ್ ಬ್ಯಾಂಗ್ಳೂರ್ ಮಿಸ್ ಮಲ್ತೆ ಈ ಸತಿ ಅಂತ ಫಸ್ಟ್ ಡೇ ತೂಡೆ ಬಂದು ಡಿಸೈಡ್ ಬಂದಿದ್ದು ರೂಪಡ ಬರ್ಪಾಯ್ ಬಂದಿತ್ತು ಸೊ ಮಸ್ತ್ ಖುಷಿ ಅನ್ ಸಿನಿಮಾ ನಮ್ಮ ಈ ಹಾಸ್ಯ ಚಿತ್ರಗೆ ಸಪೋರ್ಟ್ ಹೊಲ್ಬಿಡು ಇಂಚಿನ ಸಿನಿಮಾಗಳು ನಮ್ಮ ಸಪೋರ್ಟ್ ಹೊಲ್ಬಿಡು ಒಂಜಿ ಮೌಲ್ಯ ಆಧಾರಿತ ಸಿನಿಮಾ ಪ್ರತಿಯೊಂದು ಕ್ಯಾರೆಕ್ಟರ್ ಅದ್ಭುತವಾದ ಆ್ಯಕ್ಟ್ ಮಲ್ದೇರು ಒಂಜಿ ಖುಷಿದಾದ ಪಂಡ ನಮ್ಮ ತುಳುನಾಡು ಇಂಚಿನ ಪೂರ ಆ್ಯಕ್ಟರ್ನ ಕುಳ್ಳೇರು ಒಂಜಿ ಖುಷಿ ಫಸ್ಟ್ ಆಫ್ ಆಲ್ ಏನು ನಮ್ಮ ಶಿವಧ್ವಜ್ ಶೆಟ್ಟರಿಗೆ ಮಲ್ಲೊಂಜಿ ಥ್ಯಾಂಕ್ಸ್ ಪನ್ಪೆ ದಯಪಂಡ ಇಂಚಿನ ಸಿನಿಮಾ ಮಲ್ಬೇರೆ ಮಸ್ತ್ ಬಂಗುಂಡು ಒಂಜಾತ್ ಆ ಪಿರಾಕದ ವಿಷಯ ಪತ್ತೊಂದು ಮಲ್ಪನಂಜನ ವಿಷಯ ಸಿನಿಮಾ ಮಲ್ಬೇರೆ ಮಸ್ತ್ ಬಂಗ ಸೊ ಐನು ಆತಿ ನ್ಯಾಚುರಲ್ ಆದ ತೊಯ್ಪದರಿ ಸಿನಿಮಾಡು ಅಂಚನೆ 6 ಪಂದು ಕೊರ್ಲೆಕ್ಕ ಪ್ರತಿಯೊಂದು ಆರ್ಟಿಸ್ಟ್ನಾಗ ಅದ್ಭುತವಾದ ಅಭಿನಯ ಮಲ್ತೇರು ಉಪ್ಪುನ ಈ ಮಿನಿಮಮ್ ಕ್ಯಾರೆಕ್ಟರ್ ಆಣಲ್ಲ ನಮಗೆ ಒಳ್ಳೆ ಬೋರ್ ಆಗ್ಬೋದು 2.5 ಗಂಟೆ ಸಿನಿಮಾ ಉಂಡು ಅಂಡ್ ಇಂಚಿನ ಸಿನಿಮಾ ನಿಜವಾದ ಫಸ್ಟ್ ಟೈಮ್ ಈತು ಖುಷಿ ಆಯ್ನಿ ಒಂದು ಎಡ್ಡೆ ವಿಷಯ ಉಂಡು ಐತೊಟ್ಟಿಗೆ ಎಡ್ಡೆ ಒಂದು ಸಂದೇಶ ಉಂಡು ತುಂಬ ಪಿರಾಕಡ್ ದಾದ ಉಂಡು ಇತ್ತಂಚಿ ಇಜ್ಜಿ ಆಂಡಲ ಒಂಜಾತ್ ಕಡೆ ಇತ್ತಲ್ಲ ಉಂಡು ಬಂದ್ಬಿಡ ಒಂಜಿ ನಂಬಿಕೆ ಕೆಲವೊಂಜಿ ಕುಗ್ರಾಮಡು ಪೂರ ಸೊ ಆಂಡ ಮಸ್ತ್ ಎಡ್ಡೆ ಉಂಡು ಸಿನಿಮಾ ಒಂದೊಂಜಿ ಖಾಲಿ ಒಂದು ಸೀರಿಯಸ್ ಸಿನಿಮಾಲ್ ಹತ್ತು ನೆಟ್ ಕಮರ್ಷಿಯಲ್ ಉಂಡು ಒಂಜಾತ್ ಪಂಚ್ ಉಂಡು ತೆಲಿಕೆ ಬರ್ತಾರೆ ಮಸ್ತ್ ಕಡೆ ಮಸ್ತ್ ಖುಷಿ ಡೆಫಿನೆಟ್ ಆದ ಫ್ಯಾಮಿಲಿ ಸಮೇತ ಬರ್ತಾರೆ ಒಂಜಿ ತೂಲ ಈ ಸಿನಿಮಾನು ಸಪೋರ್ಟ್ ಮಾಡ್ಪ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಗುಡ್ ಮೂವಿ ಎಡ್ಡೆ ಮೂವಿ ಸ್ಟೋರಿ ಹಾಕೊಂಡು I like the BGM very much. Very nice movie. Story is very good. Very good acting. ಮಾಲ್ತೆರ್ನಲ್ಲ ಚೆನ್ನಾಗಿತ್ತು, ಭಾಳ ಚೆನ್ನಾಗಿತ್ತು. ಎಲ್ಲ ವರ್ಗದವರು ಭಾಳ ಚೆನ್ನಾಗಿ ಜೀವಿಸಬೇಕು, ಇದೊಂದು ಭಾಳ ಒಂದು ಒಳ್ಳೆಯ ಮೆಸೇಜ್ ಇದೆ. ಅದಕ್ಕೆ ಇದು ವಿಡಿಯೋ ಚೆನ್ನಾಗಿ ಮಾಡಿದ್ದಾರೆ, ಅದನ್ನು ನಾವು ಸಮಾಜದಲ್ಲಿ ಜೀವಿಸಬೇಕನ್ನೋ ಒಂದು ಅನಿಸಿಕೆ. ನಿಮ್ಮದು ಸ್ಟೋರಿ ಪೂರ ಎಡ್ಡೆ ಹಂಚ ಅತುವಲಿ ಪ್ರತಿಯೊಂದು ನ್ಯಾಚುರಲ್ ಮೂವಿ ಬಾರಿ ಫಸ್ಟ್ ಕ್ಲಾಸ್ ಆದನೆ ಬಾರಿ ಶೋಕುಡು ಪೊರ್ಲು ಮೂಡು ಬರ್ತನೆ ಮಾತೆಲ್ಲ ತೂಪಣ ಜನ ಮೂವಿ ಬಾರಿ ಶೋಕುಂಡು ಬಾರಿ ಶೋಕ ದುಂಬುಡ ನಮ್ಮ ತುಳು ಕಲ್ಚರ್ ಅಂತ ಹೋದರೆ ಅಂದರೆ ಆ್ಯಕ್ಟಿಂಗ್ ಇಲ್ಲ ಮಾತೇನೋ ಬಾರಿ ಶೋಕ ಆತು ಬಾರಿ ಶೋಕುಂಡು ದುಂಬುದ ಎಂಕ್ಲೆಗ್ ಎಣ್ಣೆ ಒಂದು ಉಳ್ಳ ಮಾತೆಲ್ಲ ಆ್ಯಕ್ಟರ್ಸ್ ಬಾರಿ ಎಡ್ಡೆ ಮಾಡ್ತಾರೆ. ಥ್ಯಾಂಕ್ ಯು ವೆರಿ ಮಚ್. ಮಾತೆಲ್ಲ ತೋಡು ಯಂಗ್ ಜನರೇಷನ್ ಸ್ಪೆಷಲಿ ಎಡ್ಡೆ ಉಂಡು ಮೂವಿ ಎಡ್ಡೆ ಉಂಡು ಪಿಕ್ಚರೈಸೇಷನ್ ಎಡ್ಡೆ ಉಂಡು ಸ್ಟೋರಿ ಎವ್ರಿಥಿಂಗ್ ಡೈರೆಕ್ಷನ್ ಎಲ್ಲ ಚೆನ್ನಾಗಿದೆ. ಎಡ್ಡೆ ತುಳುಟು ನಮ್ಮ ಮಸ್ತ್ ಕಾಮಿಡಿ ಪಿಕ್ಚರ್ನ ಬರೋ ತೂತ ಬೇತೆ ಬೇತೆ ರೀತಿಯ ಕಥೆಗಳೇನು ತೂತ ಇನ್ನಿ ಒಂಜಿ ಅದ್ಭುತವಾದ ಕಥೆ ಅಂತೂ ಒಂಜಿ
ಬೇತೆ ಬೇತೆ ಲವ್ ಸ್ಟೋರಿಯಲ್ಲಿ ತುಪ್ಪ ನೆಕ್ಸ್ಟ್ ಒಂಜಿ ದನಿ ಬೊಕ್ಕೊಂಜಿ ಬೇಲೆದಾಯನ ನಡುರಿತ್ತಿನ ಒಂಜಿ ಆತ್ಮೀಯವಾಯಿನ ಅಂಚಿತ್ತಿನ ಸಂಬಂಧ ದೇವನಾಗ ಇತ್ತೆ ದನಿ ಬೊಕ್ಕ ಬೇಲೆದಾಯ ಅಂಚಿನ ಸಂಬಂಧ ಇತ್ತೆ ತಿಕ್ಕಂದ ಅಂಡ ಎಂಕುಲು ಪುಟ್ಟೊಡ್ದಲ ದುಂಬು ಒಂಜಿ 40 ವರ್ಷದ ದುಂಬುದು ಒಂಜಿ ದನಿ ನಗುಲು ಬೊಕ್ಕ ಬೇಲೆದಗುಲು ಅಗಲ ನಡುರಿತ್ತಿನ ಘರ್ಷಣೆ ಐತನೆಟ್ಟ ನಮ್ಮ ನಾಟಕ ಪಿಕ್ಚರ್ ಮಸ್ತ್ ತೂತ ಅಂಡ ದನಿ ಬೊಕ್ಕ ಬೇಲೆದಾಯನ ನಡುಡು ಒಂಜಿ ಅದ್ಭುತವಾಯಿನ ಅಂಚಿತ್ತಿನ ಒಂಜಿ ಪ್ರೀತಿ ಮೋಕೆ ಬಾಂಧವ್ಯ ಮೋಹನ್ ಶ್ರೇಣಿ ಬೊಕ್ಕ ಬಿಂದು ಮಾತು ಆ್ಯಕ್ಟ್ರಲ್ಲಿ ಒಪ್ಪು ಬೊಕ್ಕೊಂಜಿ ಬೆಸ್ಟ್ ಪಾಠ ಬಂದಾಗ ದನಿ ಬೊಕ್ಕ ಬೇಲೆದಾಯನ ಸಂಬಂಧದ ನಡುಟ್ಲ ಆ ಕತೆಟ್ಲ ಅಗಲಿರುವನ ಸಂಬಂಧ ಅಂತೂದು ಪ್ರತಿ ಒಂಜಿ ಪ್ರೇಕ್ಷಕನ ಕಣ್ಣಿಡ್ಲ ನೀರು ಬರ್ಪುಂಡೆ ಖಂಡಿತವನ್ನು ಅದ್ಭುತವಾಯಿನ ಅಂಚಿತನ ಆ್ಯಕ್ಟಿಂಗ್ ಅಂಚನೆ ಈ ಆ್ಯಕ್ಟರ್ನಾಗಲ್ ನಟ್ಟುಗು ಅದ್ಭುತವಾಯಿನ ಅಂಚಿತ ನಟನಿಗೆ ಇದನ್ನ ಅಂಚಿತನ ಶಿವಧ್ವಜ್ಗೆ ಖಂಡಿತವಾದಲ ಹ್ಯಾಟ್ಸ್ ಆಫ್ ಈತ ಎಡ್ಡೆ ಪಿಕ್ಚರ್ ಜನಕ್ಕಳಿಗೆ ಮುಟ್ಟೊಡ್ದಾಂಡ ಪ್ರತಿಯೊರ್ಲ ಬದ ತೂವೋಡು ಈ ಪಿಕ್ಚರ್ ತುಂಡ ಜನಕ್ಕಳು ಒಂಜೆ ಬನ್ಪುನು ಕೊರಮ್ಮ ಲೆಕ್ಕತನ ಬೇಲೆದೈ ಪೂರಗಲೆಗ್ಲ ಬೋರ್ಡು ಒಂದು ಬರ್ಶೋಕತ್ ಇದು ಥಿಯರಿ ಥರ ನೋಡಬಾರದು, ಅದು ಪ್ರಾಕ್ಟಿಕಲ್ ಆಗಿ ನಾವು ನಮ್ಮ ಲೈಫಲ್ಲಿ ತಗೊಳ್ಬೇಕು. ತುಂಬ ಚೆನ್ನಾಗಿದೆ, ಯೂತಿಗೆ ತುಂಬ ಮೀನಿಂಗ್ಫುಲ್ ಇದೆ, ಇದು ಚೆನ್ನಾಗಿದೆ, ಎಲ್ಲರೂ ನೋಡಬೇಕು. ಚೆನ್ನಾಗಿದೆ ಒಳ್ಳೇದುಂಟು, ಯುವ ಜನಾಂಗರಿಗೆ ಒಳ್ಳೆಯದು. ಒಂದು ಪೂರಲ್ಲ ಇಷ್ಟ ಡೈಲಾಗ್ಸ್ ಅವು ಪೂರ ಲಾಯ್ಕ ಸೆಕೆಂಡ್ ಹಾಫ್ ಬಾರ್ ಸೋಗಾತು ಇಜ್ಜಿ ಪೂರ ಮಾತೇನಲ್ಲ ಯೂನಿಕ್ ಇತ್ತು, ಮಸ್ತ್ ಸೂಪರ್ ಆಗಿದೆ. ತುಳುನಾಡ ಸಂಸ್ಕೃತಿಯನ್ನು ಉಳಿಸುವಲ್ಲಿ ಚಿತ್ರ ಯಶಸ್ವಿಯಾಗಲಿ ನಾಯಿ ಮೂಲಕ ಹೇಳ್ತಿದ್ದು. ಬಾರ್ ಶೋಕಾತು ಸೂಪರ್, ಮಸ್ತ್ ಇಷ್ಟ ಪಿಕ್ಚರ್. ಮನಸ್ಸಿಗೆ ಮುಟ್ಟು ನಂಚೈತೆ ಮಸ್ತ್ ಇದೆ. ದುಮ್ದ ಸಂಸ್ಕೃತಿ ಐತದಲ್ಲ ಮಸ್ತ್ ಡಿಫ್ರೆಂಟ್ ಶೋಕ ಸೂಪರ್. ಎಡ್ಡ ಮೂವಿ ಭಾರಿ ಖುಷಿ ಅನ್ನಿಸೋದು. ಪರಾವಂಜನ ಮಂಜಿನ ಭಾರಿ ಎಡ್ಡ ಸೂಪರ್ ಮೂವಿ, ಸೂಪರ್ ಮೂವಿ. ಮಾನವೀಯ ಮೌಲ್ಯವನ್ನು ಎತ್ತಿ ಹಿಡಿದಂಥ ಅತ್ಯದ್ಭುತ ಚಿತ್ರ. ತುಳುನಾಡಿನ ಪ್ರತಿಯೊಬ್ಬರು ಈ ಸಿನಿಮಾವನ್ನು ನೋಡಬೇಕು. ತುಳುನಾಡಿನ ಸಂಸ್ಕೃತಿ ಪರಂಪರೆಯನ್ನು ಈ ಕೊರಮ್ಮ ಚಿತ್ರದಲ್ಲಿ ತಂದಿದ್ದಾರೆ. ಪ್ರತಿಯೊಬ್ಬರು ಈ ಚಿತ್ರವನ್ನು ವೀಕ್ಷಿಸುವ ಮೂಲಕ ಗೆಲ್ಲಿಸಬೇಕಂತ ಎಲ್ಲರ ಪರವಾಗಿ ನೋಡ್ತೇನೆ. ಧನ್ಯವಾದ. ಭಾರಿ ಶೋಕತ್ತೀನಿ ಪಿಕ್ಚರ್. ಮಾತಿನ ಕ್ಯಾರೆಕ್ಟರ್ ಇಷ್ಟ ಅಂಡು ಏನೇ ಯಜಮಾನ್ರೆ ಇಲ್ಲಿ ಇಷ್ಟ ಅಂಡು ಮಾತಿರ್ಲ ಬದ್ದು ಓಡು ನಟ್ಟು ಖಂಡಿತವತ್ಲ ಮಸ್ತ್ ಖುಷಿ ಅಂಡು ದಯಪಂಡ ತುಳು ಸಿನಿಮಾ ಪಂಡ ಕಾಮಿಡಿ ಬೋರ್ಡು ಆ ಥರದ ಮೆಂಟಾಲಿಟಿ ಉಪ್ಪುನಾಗ ಇಂಚಿನೊಂಜಿ ಸಿನಿಮಾನ ನಮ್ಮ ತುಳು ಪ್ರೇಕ್ಷಕರ ಬತ್ತದು ಪ್ರೋತ್ಸಾಹ ಮಲ್ಪಡು ದಯಪಂಡ ಈ ಥರದ ಮೆಸೇಜ್ ಈತೆ ಮೂವಿ ತೂತು ಬತ್ತನಾಗ ಒಂಜಿ ಬೇತನೇ ಲೋಕಗ್ ನಮ್ಮ ದಕ್ಷಿಣ ಕನ್ನಡದ ಪ್ರತಿ ಒಂಜಿಲ ಮಸ್ತ್ ಫೀಲ್ ಕೊರಂಡು. ಸೊ ಈ ಥರದ್ದೆಲ್ಲ ಮೂವಿ ಮಲ್ಪುಳಿ ಪಂಡತ್ ಈ ಥರದ್ದೆಲ್ಲ ಮೂವಿಗೆ ಜನಕ್ಕಳು ಬರೋಡು ಪಂಡತು ಬರೀ ನಮಗೆ ತುಳು ಮೂವಿ ಪಣ್ಣಾಗ ಕಾಮಿಡಿ ಇಂಚನೆ ಉಪ್ಪಣತ್ತಂತೆ ಈ ಸಿನಿಮಾಲ್ಲ ತೂವೋಡು ಮಸ್ತ್ ಖುಷಿ ಆತಂಡು. ಪ್ರತಿ ಒರಿಯೆಲ್ಲ 10 ಶೋಕ್ ಆ್ಯಕ್ಟ್ ಮಾಡ್ತಾರೆ, ಮಸ್ತ್ ಖುಷಿ ಅಂಡು ಖಂಡಿತವಾಗ್ಲ ಫ್ಯಾಮಿಲಿ ಸಮೇತ ಬರ್ತದೆ ತೂಪಿನಂಚಿನ ಮೂವಿ.